ನಮಸ್ಕಾರ. ಪಂಬದರ ಅಭ್ಯುದಯ ಯುವಜನ ಸೇವಾ ಟ್ರಸ್ಟ್ ಅಂಚನೆ ತುಳುವಬಳ್ಳಿ ಪ್ರತಿಷ್ಠಾನ ಸೇರಿಗೆ ನಡಪುನಂಚಿತ್ತಿನ ತುಳು ಪಾರ್ಧನ ಪಂಥ ಮಾತಿರ್ಲ ನೆಟ್ಟು ಪಾಲು ಪಡೆಯುವುದು ಕಿರಿಯರ್ನ ವಿಭಾಗ ಬೊಕ್ಕ ಹಿರಿಯರ್ನ ವಿಭಾಗ ರಡ್ ವಿಭಾಗ ಉಂಡು. ಪ್ರಥಮ ದ್ವಿತೀಯ ತೃತೀಯ ಬಹುಮಾನ ಆಯ್ಕೆ ಆಪುಂಡು. ಒಟ್ಟು ಆಜಿ ಬಹುಮಾನ ತಿಕ್ಕೊಂಡು ಮೂಲ ದೈವಳ್ನ ಪಾರ್ಧನ ಖಂಡದ ಪಾರ್ಧನಲು ಮಾತ್ರ ಅನ್ವಯ ಆಪನೆ. ಚಲನಚಿತ್ರಗೂ ರಚನೆ ಆಯಿನಂಚೆತ್ತಿನ ಬೊಕ್ಕ ನೂತನವಾದ ಕವಿಕುಲು ರಚನೆ ಮಲ್ತಿನ ಒವೇ ಪಾರ್ಧನಲ ನೆಕ್ ಅನ್ವಯ ಆಪುಜಿ. ಅಂಚಾದ 3 ನಿಮಿಷ ಕನಿಷ್ಠ ಗರಿಷ್ಠ 15 ನಿಮಿಷದ ಪಾರ್ಧನಲೇನು ಈ ಒಂಜಿ ಸ್ಕ್ರೀನ್ಡ್ ತೀರ್ತು ಕೊರ್ತನಂಚೆತ್ತನ ವಾಟ್ಸಪ್ ಸಂಖ್ಯೆಗೆ ನಿಕಲು ಕಡಪುಡ್ದು ಕೊರ್ಲೆ ನೆತ್ತ ಪೂರ ವಿವರ ನಿಗಲಿಗೆ ಸ್ಕ್ರೀನ್ಡ್ ತಿಕ್ಕೊಂಡು ನೆನಪುದಿಲೆ ಈ ಮಾತ ಗೆಂದಿನಕಲಿಗೆ ಇನಾಮು ಜನವರಿ 21 ತಾರೀಕು ಪಂಬದ ಸಮಾವೇಶ ಕುಡ್ಲದ ಪುರಭವನಡು ಸಂಪನ್ನ ಆಪುಂಡು. ಅವಳು ಗಣ್ಯಾತಿ ಗಣ್ಯರ್ನ ಸಮಕ್ಷಮಡು ಪಟ್ಟೆರಲ್ಲ ಮಾತೆರ್ಲ ಪಾರ್ಧನ ಪಂತೋಡು ಪಾಲು ಪಡೆಲೆ. ರಡ್ ವಿಭಾಗಡು ಪಾರ್ಧನ ನಡಪುಂಡು. ಒಂಜಿ ಕಿರಿಯರ್ನ ವಿಭಾಗ ಬೊಕ್ಕೊಂಜಿ ಹಿರಿಯರ್ನ ವಿಭಾಗ. ಈ ರಡ್ ವಿಭಾಗಡ್ಲ ಅತಿ ಹೆಚ್ಚಿನ ಸಂಖ್ಯೆಡೆ ಪಾಲು ಪಡೆಯುವುದು ಸುರು ಬರ್ಪುನಂಚೆತ್ತನ 5 ಸ್ಪರ್ಧಿಲೆಗೆ ವಿಶೇಷವಾದ ಅವಕಾಶವನ್ನು ಕಲ್ಪಿಸವ ಒಂದು ಸಾಮಾಜಿಕ ಜಾಲತಾಣಡು ಪಂಡ ಫೇಸ್ಬುಕ್ ಬೊಕ್ಕ ಯೂಟ್ಯೂಬ್ ಉಡ್ಲ ಒಂದು ಪ್ರಸಾರ ಆಪುಂಡು ಐಕೆ ಬೋಡದು ನಿಕುಲು ಅತಿ ಶೀಘ್ರವಾದ ಕಡಪುಡ್ದು ಕೊರ್ಲೆ ಸೊಲ್ಮೇಲೆ.